ಸೊ ನಮ್ಮ ರಿಲೀಸ್ ಆದ ಫಸ್ಟ್ ಶೋ ಆಂಡ್ ಇತ್ತೆ ಇದೇ ಬತ್ತೇರು ಮಾತೇರ್ಲ ಪಿಕ್ಚರ್ ತೂದು ಅಕ್ಲ ರಿಯಾಕ್ಷನ್ಸ್ ತೂದು ಭಾರಿ ಖುಷಿ ಆಂಡ್ ದಯಪಂಡ ಒಂಜಿ ಸ್ಯಾಟಿಸ್ಫ್ಯಾಕ್ಷನ್ ಲೆವೆಲ್ ಬಂದ್ಬರತ್ತೆ ಆ ಲೆವೆಲ್ ಡುಲ್ಲ ಇತ್ತೆ ದಯಪಂಡ ಅಕ್ಲ ರಿಯಾಕ್ಷನ್ ತೂನಾನೇ ಖುಷಿ ಅಂತ ದಯಪಂಡ ಆ ತೆಲ್ತೊಂದಿತ್ತೇರಲ್ಲ ಸೊ ಆ ತೆಲಿಪುನಾಗ ಫಸ್ಟ್ ಹಾಫ್ ಲಾವಡ್ ಸೆಕೆಂಡ್ ಹಾಫ್ ಲಾವಡ್ ತೆಲಿಪುನಾಗ ನಮಗೊಂಥರ ಖುಷಿ ಬೊಕ್ಕ ಇಮೋಷನ್ಸ್ ಏನಿರಲ್ಲ ಅಕ್ಲಿಗೆ ಒಂಚ ಆ ಫೀಲಿಂಗ್ಸ್ ನಮ್ಮ ಅಕ್ಲ ಮೋನೆ ತೂನಾಗ ನಮಗೆ ಗೊತ್ತಾಗ್ಬೋದು ಎಂಚ ಓ ಫೈನ್ ಸೊ ಆ ಒಂದು ಫೀಲಿಂಗ್ ಭಾರಿ ಖುಷಿ ಆಗುತ್ತೆ ಸ್ಯಾಟಿಸ್ಫ್ಯಾಕ್ಷನ್ ಲೆವೆಲ್ ಉಂಟು ಯಾ ಸಿ ನಮಕ್ ಎಂಕ್ ಬಂದ್ರೆ ಆಪಜಿ ಎಂಚ ಆತನ ಎನ್ನ ಬಗ್ಗೆ ಸೊ ಜನಗಳಿಗೆ ನನಗೆ ಫಸ್ಟ್ ಮೂವಿಂದ ಗೊತ್ತಾಪಜಿ ಅವು ಒಂಜಿ ಒಂದು ಕೊರ್ಬೇರದೆ ಸೊ ಐತ ಮಿತ್ ಒಂಜಿ ನಮಕ್ ಆ ಒಂಜಿ ಸ್ಯಾಟಿಸ್ಫ್ಯಾಕ್ಷನ್ ಕೊರ್ನಾಗ ಅಕುಲ್ ಪನ್ನಾಗ ಓ ಒಂದು ಫಸ್ಟ್ ಮೂವಿಂದ ಗೊತ್ತಾಪಜಿ ಪನ್ನಾಗ ಐತಾತು ಖುಷಿ ಓಲಜ್ಜಿ